ಕಣ್ಣು ನಮ್ಮ ದೂರ ಗೊತ್ತೇರು ಶೇ ಯಾನು ಸೋಪುಡೆ ಅಮ್ಮ ಅಂಗಡಿ ಗೊತ್ತೇರಿತ್ತೆ ಬರ್ಪೇರಿಂದ ಕಾತು ಕುಲ್ದೀನಿ ಮೊದಲು ನನಗೆ ನಾಯಿ ಕೊರೆತೊಂದುಂಡು ಇತ್ತೆಲ್ಲ ನಿಕ್ಲೆ ಸೌಂಡ್ಗೆ ಏನದು ಇರ್ಬೋದು ತೂಲೆ ಗೈಸ್ ಅಮ್ಮ ಬತ್ತೇರು ಅಮ್ಮ ಕೈ ದಾನೆ ದಾನೆ ಬೇ ಇದು ಎನ್ನ ಕಣ್ಣು ಇಲ್ಲಿ ನೀರು ಬರ್ತದೆ ಅಮ್ಮ ಪಂಡಿ ಈ ಬಗ್ಗೆ ದಯ ಬತ್ತು ಕುಲ್ದೀನಿ ಲೈಕ್ ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್ ಇನಿ ಶನಿವಾರ ಯಾನಿತ್ತೆ ಬೇರೆ ಬತ್ತಿನ ಆತ್ರೆ ಗಂಟೆ 4 ಒಂದು ಬತ್ತಲು ಅಂಚ ಏನಿತ್ತೆ ಬತ್ತಿನ ಆತ್ರೆ ನಿಕ್ಲೆಗ್ ಈ ಪುಚ್ಚ ಬುಲಿ ಪುನಃ ಸೌಂಡ್ಗೆ ನಾವು ಕ್ಯಾಂ ಬತ್ತೆ ಅಮ್ಮ ಅಂಗಡಿ ಮಿನಿ ಪೋತೆರಾದಿಪ್ಪಡು ಡೋರ್ ಪಾರ್ದಿತ್ತದು ಅಂಚ ಮನ್ನಾಗನೇ ಸುರು ನೆತ್ತ ಬುಪ್ಪೆ ಐಕ್ ತಿಂಡಿ ಇಲ್ಲದ ಅಲೆಜ್ಜಿ ತಿಂಡಿ ಮತ್ತು ಕೊನವಡಾತ್ರೆ ಏನು ಬೀಸಿರುಡುದು ಬನ್ನ ಕೊನವಡೇನಿ ಇದಂಡ್ಲ ತಿಂಡಿ ಇಲ್ಲಡ್ ಖಾಲಿ ಆತಂದು ಬೊಕ್ಕ ಬಸ್ ಇತ್ತನು ರೆಡಿ ಅಂಚ ಬಸ್ ಇಡು ಬತ್ತೆ ಸೀದಾ ನನ್ನ ಬೊಕ್ಕ ಮುಲ್ಪದ ಮಿನಿ ಕೊನವಲಿದ್ದು ಅಂಚ ಇದು ನಾನು ಜ್ಯೂಸ್ ಪಪ್ಸ್ ಬಿಡಿದ ಅದೆಲ್ಲ ತಿಂದು ಬರಡು ನೆನ್ನಿದಿತ್ತೆ ಬೊಕ್ಕ ಬಸ್ ಇತ್ತನದ ಬತ್ತೆ ಸೀದಾ ದೊಂಬುಲತ್ತ ಅವಳು ಬೊಕ್ಕ ಬಸ್ ಸ್ಟ್ಯಾಂಡ್ ಉಂತೆರ ಆಪುಜಿ ಜಾಸ್ತಿ ಅಂಚ ಅದು ಬತ್ತೆ ಬೊಕ್ಕ ಕೋಡೆ ಯಾನ್ ಪಾರ್ದಿನ ವ್ಲಾಗ್ಡ್ ನಿಕ್ಲಿಗೆ ಒಂಜಿ ಕನ್ಫ್ಯೂಷನ್ ಇತ್ತನ ಪಂಡ ಯಾನ್ ಪಂದಿತ್ತೆ ತೈಟ್ ಒಂದು ಪಂಡ ಮಾನಿಟೈಸೇಷನ್ ಆನ್ ಆದ ಬೊಕ್ಕ ಯೂಟ್ಯೂಬ್ದ ಕಡೆ ಒಂಜಿ ಮೇಲ್ ಬರ್ಪು ನಮಕ್ ಒಂದು ಪಂಡ ಮಾನಿಟೈಸೇಷನ್ ಆಯ್ಜಿನಲ್ಲ ಆಂಡಲ್ಲ ರೆಡ್ ಇಕ್ಲ ಒಂದು ಮೇಲ್ ಬರ್ಪು ಬಂದಿತ್ತೆ ತಾನು ಕಂಗ್ರ್ಯಾಚುಲೇಷನ್ ಅಂದು ಅವು 3 days ತೊಂಡು ಬಂದಿತ್ತೆ ದಾಯ ಪಂಡ ನಮ್ಮ ಈ 10ನೇ ಟೈಮ್ ನಮ್ಮ ವೀಡಿಯೋಸ್ ಮತ್ತು ಅಪ್ಲೋಡ್ ಮಂತಿಪ್ಪತ್ತ ಐನ್ ಪೂರ ಅಕ್ಲಿ ಚೆಕ್ ಮನ್ಪೇರು ಐಟ್ 3 ಸ್ಟೆಪ್ ಉಂಡು ಅಪ್ಲೈ ಮನ್ಪೇರು 2 ಸ್ಟೆಪ್ ನಮಕ್ ಅಪ್ಲೈ ಮನ್ಪೇರು ಎಪ್ಪುಂಡು ಲಾಸ್ಟ್ ಸ್ಟೆಪ್ ಯೂಟ್ಯೂಬ್ದ ಅಕ್ಲೈ ಮನ್ಪೇರು ಐಟ್ ಅಕ್ಕೆಲ್ಲ ಪೂರ ಎಂಕ್ವೈರಿ ಮನ್ಪೇರು ಪಂಡ ವೀಡಿಯೋಸ್ ಕಾಪಿ ರೈಟ್ಸ್ ಆತು ಕಮ್ಯುನಿಟಿ ಗೈಡ್ಲೈನ್ಸ್ಗೆ ಅಪೋಸ್ ಆದ ನಮ್ಮ ದಾದಂಡ್ಲ ವೀಡಿಯೋಸ್ ಪಾರ್ದ ನೈನ್ ಪೂರ ಚೆಕ್ ಮನ್ಪುರೆ ಒಂಜಿ ವಾರನೇ ಪತ್ತುಂಡು ಜಾಸ್ತಿ ಪಂಡ ಎನ್ನ 3 days ಮೆಸ್ದು ಅಕ್ಲ ಮೇಲ್ ಬೈದನು ಕಂಗ್ರ್ಯಾಚುಲೇಷನ್ಸ್ ಬಂದು ಅಂಚದ ದಾಂಡ್ಲ ಕಾಪಿ ರೈಟ್ ಸ್ಟ್ರೈಕ್ ಅದ ದಾಂಡ್ಲ ಒಂದು ಐಕ್ ಅಪೋಸ್ ಆದ ಕಮ್ಯುನಿಟಿ ಗೈಡ್ಲೈನ್ಸ್ಗೆ ಅಪೋಸ್ ಆದ ದಾಂಡ್ಲ ನಮ್ಮ ವೀಡಿಯೋಸ್ ಪಾರ್ದಿತ್ತನ ತಿಂಚಿನಾಂಡ್ಲ ಇತ್ತನ ಮಾನಿಟೈಸೇಷನ್ ಆ ಪೂಜೆ ಆದಿಪ್ಪಡು ಗೊತ್ತು ಜಂಕ ಆದಿಪ್ಪು ಐನ್ ಪೂರ ಅಕ್ಲಿಗೆ ಚೆಕ್ ಮನ್ಪೇರು ಐಕೆ ಒಂಜಿ ವಾರ ಬೋರ್ಡ್ ಹಾಪ್ನಕ್ಲಿಗೆ ಕೆಲವರ ಬೇಗಲ್ಲ ಹಾಪ್ನ ಎನ್ನ 3 days ಆತು ನಾವು ಅಂಚ ಅವು ಒಂಜಿ ಏನು ಕ್ಲಾರಿಟಿ ನಿಕ್ಲೆ ಕೊರ್ನಿ ಪಂಡ ನಿಕ್ಲು ಕನ್ಫ್ಯೂಸ್ ಆಪುನ ಬುರ್ಚಿ ಬಂದು ಕೊರ್ನಿ ಆತೆ ನೆತ್ತ ಬಗ್ಗೆ ಅವೇ ವ್ಲಾಗ್ ಮನ್ಪೋಡಾಂಡ ಕಂಪ್ಲೀಟ್ ವ್ಲಾಗ್ ಮನ್ಪೋಡಾಂಡ ಎಂಕೆ ಇಂಚ 4000 ವಾಚರ್ಸ್ ಆಯ್ನಿ ಅವು ಮತ್ತು ಬೋಡಾಂಡ ನಿಖಲ್ ಕಮೆಂಟ್ ಬಾಕ್ಸ್ ಇಟ್ಮೇಲೆ ನಾನು ಮನ್ಪೆ ನೆಕ್ಸ್ಟ್ ಅವೇ ವ್ಲಾಗ್ A few moments later ರೈತಲಿಲ್ಲದ ಆಂಟಿ ಬತ್ತೇರು ಆರು ಪಂಡೇರು ಅಮ್ಮ ಬೇಲೆ ಪೋತೀರ್ಕೆ ಯಾನ್ ಅಂಗಡಿಗೆ ಪೋತೀರು ನಿನ್ನೆ ಅಮ್ಮಗೆ ಫೋನ್ ಬತ್ತನ ದಿಪ್ಪೋಡು ಹೆಂಗೆ ಕಾಲ್ ಮಂತಿಜೇರು ಅದನ್ನ ಅಂಚ ಪೋತೀರ್ಕೆ ಉರುವ ನನ್ನ ಇಲ್ಲದ ಬೇಲೆ ಮತ್ತು ಅವಡು ಚೂರು ಶೇ ಯಾನು ಸೋಪುಡೆ ಅಮ್ಮ ಅಂಗಡಿ ಗೊತ್ತಿರುತ್ತೆ ಬರ್ಪೇರಿಂದ ಕಾತು ಕುಲ್ದೀನಿ ಮೊದಲು ಉರುವ ನನ್ನ ಅಂಚಣ್ಣದ ಅದನ್ನೆಲ್ಲ ಬೇಲೆ ಉಂಡ ತೂಕ ಬೇಲೆ ಮಂತ್ ಪೋತೇರ ಬೇಲೆ ಪಂಡವು ನೀರು ಮನ್ಪೇರಪ್ಪುಂಡು ನೀರು ಮಂತದೇರ ಇಜ್ಜೇರ ಓಡ್ ಜನ ಚೂರು ಬೊಕ್ಕ ತಿಕ್ವೇನ್ ಓಕೆನಾ much later ಹಾಯ್ ಗೈಸ್ ಯಾನು ಮಿತ್ತು ಪೋದಿತ್ತೆ ಟೆರೆಸ್ದ ಮಿತ್ತು ಚೂರು ಬ್ಲಾಗ್ ಮಿನಿ ಮನ್ಪುಗ ಆತನ ರೀಲ್ಸ್ ಮಿನಿ ಬದಲ್ಲ ಮನ್ಪುಗ ಅಂದು ಅಪ್ಪಗತ್ತು ನಂಗೆ ನಾಯಿ ಕೊರೆತೊಂದುಂಡು ಇತ್ತೆಲ್ಲ ನಿಕ್ಲೆ ಸೌಂಡ್ಗೆ ಏನದು ಇರ್ಬೋದು ನಂಗೆ ಅಮ್ಮ ಬೇಗ ಬತ್ತೀರು ಅದನ್ನು ಎಲ್ಲೇ ಬೇಲೆ ಆದಿಪ್ಪಿನಿ ಅಂಚ ಬೇಗ ಬತ್ತೀರು ಖುಷಿ ಆಗಿತ್ತೆ ಎನ್ನ ಬೇಲೆ ಆದನಾಗ ಅಮ್ಮಲ ಬತ್ತೀರು ಸರಿ ಆಂಡ್ ಟೈಮ್ ಅಂಚ ಎಲ್ಲ ತಿರ್ತು ಬರ್ತೆ ಬ್ಲಾಗ್ ನನ್ನ ಬೊಕ್ಕ ಮನ್ಪೊಲಿಂದು ಹೆಂಗೆ ಬಡ ಒಂದುಂಡು ಸತ್ಯ ಒನಸು ಮನ್ಪೇರು ಇಷ್ಟೇ ಜೇಪಲ್ಲ ಒನಸ್ ಅಂಚತ್ತು ಒನಸ್ ಮನ್ಪೋಡು ಮಾತೆ ಎಲ್ಲ ಆಂಡಲ್ಲ ಡೈಲಿ ಒನಸ್ ತಿಂದು ಬಿಡಿದು ನಂಚ ದಾದಾಂಡ್ಲ ತಿಂಡಿ ತಿನ್ಕಂದು ಯಾನು ಅಂಗಡಿಗೆ ಬೋಪು ಚಂಚ ಅಮ್ಮನೆ ಕಡಪ ನೋಡಿ ಅಂಡ್ಲ ಪುನಗ ಬೀಸಿರೋಟದ್ದು ಬನ್ನಾಗ ಅಂಡ ಯಾನ್ ಕೊನಪ್ಪ ಯಾನ್ ಅಮ್ಮ ಉಲ್ಲೇರಿಂದ ಕೊನತೀಜತ ದಾಲ ಇತ್ತೆ ಅಮ್ಮ ಪೋಪೇರಿಂಡ ಅಮ್ಮನ ಕಡಪ ಅಂಗಡಿಗೆ ಪಪ್ಸ್ ಜ್ಯೂಸ್ ಮಿನಿ ದಾದಾಂಡ್ಲ ಕೊನೆಯರೆ ಬಡ ಒಂದುಂಡು ಇಂಕ್ ಎಕಾರ್ದಿಂಚ ತೂಲೆ ಗೈಸ್ ಅಮ್ಮ ಬತ್ತೇರು ಅಮ್ಮ ಕೈತಲಿಲ್ಲದ ಆಂಟಿಡ ಪಾತಿರೋ ಒಂದು ಲೇಟ್ ಅಮ್ಮ ಬತ್ತೇರು ತುಲೆ ಅಮ್ಮನ ಪಟ್ಟಂಗ ಬತ್ತದು ಕುಲ್ಲೆರೆ ಇಜ್ಜಿ ಪಟ್ಟಂಗ ಸ್ಟಾರ್ಟ್
ಬುಕ್ಕ ಇಂಕ್ ಒಂಚೂರು ನೆಲ ಆಡ್ತದ ಒಚ್ಚರಿತ್ತಂಡು ಅಂಚ ನೆಲ ಆಡ್ತೊಂದುಲ್ಲ ಇತ್ತೆ ಅಮ್ಮ ನೀರುಳ್ಳಿ ಮೂರೊಂದು ಇತ್ತೇರಿ ಆ ನಮ್ಮನ ಕೈ ತರ್ಬೋದು ಕುಲ್ದೀನಿ ಎನ್ನ ಕಂಡುಹಿಡಿಲಿ ನೀರು ಬರ್ತದ ಅಮ್ಮ ಪಂಡಿ ಈ ಬಗ್ಗೆ ದಯ ಬತ್ತು ಕುಲ್ದೀನಿ ಲೈಕ್ ಆ ಉಪ್ಪೆ ಹಂಡದು ಬತ್ತೆ ನೀರಿನ ಕೈ ತಲೆ ಕುಲ್ಲು ನೀರ್ಜಿನ ಹಂಡದು ಬತ್ತೆ ಒಂದು ಕಣ್ಣುಡು ಫುಲ್ ನೀರು ಅಮ್ಮ ನೀರುಳ್ಳಿ ಕಟ್ಟ ಅನ್ಪುನಿ ಕಣ್ಣಿಡು ನೀರು ಬರ್ಪುನಿ ಇಂಕ್ ಅಂಚ ಏನಿಲ್ಲ ದಾದ ಬ್ಲಾಗ್ ಮಾಡ್ತೀನಿ ಕಂಟೆಂಟ್ ದಾಲೆ ಡೈಲಿ ರೊಟೀನ್ ಇಂಚನೆ ತೋರಿಸ್ಕೊಡತ್ರಿ ಇಲ್ಲ ದಾದ ಮಾತ ಮನ್ಪಾಯಿನ ಒಕ್ಕಡೆ ಪಾತಿರೋ ಒಂದು ಕುಲ್ಲು ಆತೆ ಯಾನಿತ್ತೆ ಇನ್ನು ಫುಡ್ ಉಂಡತೊಂದು ಏನು ತಿನ್ನೊಂದುಲ್ಲೆ ರೆಡ್ ಪ್ಯಾಕೆಟ್ ಒಂಜಿ ಪ್ಯಾಕೆಟ್ ಅಮ್ಮ ಕೊನೈದೇರು ಅಂಚ ರೆಡ್ ಪ್ಯಾಕೆಟ್ ಉಂಡಿತ್ತೆ ಇಂದೇನು ತಿನ್ನೋಡಿತ್ತೆ ಒಂದು ಎಡ್ಡೆ ತಿಂಡ ಗೈಸ್ ಇಂಕ್ ಎಡ್ಡೆ ರಿಸಲ್ಟ್ ಬೈದ ನೆಟ್ ಮುರಣ್ಣ ಪಿಂಪಲ್ ಆತ್ಮಲ್ಲ ಪಿಂಪಲ್ ಇತ್ತನತ ಎನ್ನದಿನೇ ತಿಂದೀನಿ ಪಿಂಪಲ್ಗೊಂದು ಎಡ್ಡೆ ಅಂದ ಅತ್ತಿ ಅನ್ಪನ್ಪನಿ ಆಂಡ ಹೆಲ್ತ್ಗೆ ಎಡ್ಡೆ ಒಯ್ಕ್ಲ ಸ್ಕಿನ್ಗ್ಲಾತೆ ಒಯ್ಕ್ಲಾತೆ ಒಂದು ಎಡ್ಡೆ ಇಂಕ್ ಮಸ್ತ್ ಹೆಲ್ಪ್ ಆಂಡೊಂದು ತಿಂದದು ಬೊಕ ಅಮ್ಮ ಒಂದು ಕೊನತಿತ್ತೇರು ಅಮ್ಮ ದೇವಸ್ಥಾನ ಮುರಣೆ ಅಕ್ಲ ಪೂಜೆ ಇತ್ತಂಡು ಬೇಲೆ ಪೋಪೆರೆ ತೌಲು ಅಲ್ಪ ಫ್ರೂಟ್ಸ್ ಕೊರ್ದಿತ್ತೇರಿಗೆ ಅಂಚ ಬೊಕ ರಾತ್ರಿ ಇತ್ತೆ ಒನಸ್ಗ್ಯಾನ್ ಫಿಶ್ ಫ್ರೈ ಮಂತೊಂದುಲ್ಲೆ ಫಿಶ್ ಫ್ರೈ ಮಂತದ ಅಮ್ಮಗ ಎಂಕ್ ಮೆಗ್ದಿಗ್ ಬೊಕ ಅಣ್ಣೆ ತಿನ್ಪುಜೆ ಆಯ್ತಾ ಅಂಚ ಫಿಶ್ ಫ್ರೈ ಮಂತದೆ ಅಂಚಿತ್ತೆ ಪಿದೈ ಪೋಕಾಂದು ಟಿ ವಿ ತುಯ್ಯರೆ ಪೋಕಾಂದು ಪಿದೈ ಬೈದೆ ಎನ್ನ ಕಣ್ಣು ತೋಲಿ ನಿಕ್ಲೆಗ ವೈಲೈನರ್ಲ ಇತ್ತನತ ಅಂಚ ಫುಲ್ ಕಣ್ಣಿಡ್ಲ ನೀರುಳ್ಳಿ ಮೂರ್ನ ಕಣ್ಣಿಡ್ ಫುಲ್ ನೀರು ಬತ್ತದ ಕಣ್ಣು ಫುಲ್ ಕಪ್ಪು ಕಪ್ಪು ನಾಗವಲ್ಲಿದಲ್ಲ ಕಾತೇನ್ ಅಂಚ ಚೂರು ಟಿ ವಿ ತುಕ್ಕಾಂದು ಪಿದೈ ಬತ್ತೆ ಇತ್ತೆ ಇತ್ತೆ ಏನು ಬೀಟ್ರೂಟ್ ಪಲ್ಯ ಮಂತೊಂದುಲ್ಲೆ ಯಾ ಮಂತಿನೆತ್ತು ಅಮ್ಮ ಮಂತೀನಿ ಆಂಡ ಅಮ್ಮ ಪಂಡದ ಪೊಯ್ರ ಇಂಚೂರು ತೂವೊಂದು ಅಮ್ಮ ಫ್ರೆಶ್ ಆಯರ್ ಪೊಯ್ರು ಅಂಚ ಧ್ಯಾನ ಇನ್ ತೂವೊಂದಿತ್ತೆ ನೀರಾಜಂದಿಲಕ ಒಂದು ಅಣ್ಣಗ ಆಯ್ ವೆಜ್ ತಿನ್ಪುನೆತ ಅಂಚ ಇಂಕ್ಲೆ ಫಿಶ್ ಫ್ರೈ ಇತ್ತನತ ಆಯ್ಗ ಬೀಟ್ರೂಟ್ ಪಲ್ಯ ಮಂತಿತ್ತೇರು ಬೊಕ ಸಾರು ಇತ್ತಂಡು ಅಂಚ ಇತ್ತೆ ಒನಸ್ ಮನ್ಪೆರೆ ಕುಲ್ದೇನು ತೆತ್ತಿ ಕಜಿಪ್ ಮಂತಿತ್ತೇರಮ್ಮ ಯಾನು ಫಿಶ್ ಫ್ರೈ ತೊಂಡಿಜಿ ಗೈಸ್ ಇಂಕ್ ದದನ ಬುರ್ಚಿನಾಂಡು ಅಂಚ ಅದು ತೆತ್ತಿ ಕಜಿಪುಡು ಒನಸ್ ಮನ್ಪುಗಾಂದು ಇತ್ತೆ ಕುಲ್ದೇನು ತೆತ್ತಿನ ಪುಡತ್ ಪಾರ್ದು ಕಜಿಪ್ ಮಂತೀನಿ ಏರಿಗೆ ಮತ್ತ ಫುಲ್ ಎಗ್ ಪಾಂಡ ಇಷ್ಟ ತೆತ್ತಿನ ಪುಡತ್ ಪಾಂಡ ಇಷ್ಟ ಕಮೆಂಟ್ ಮನ್ಪುಲೆ ಇಂಕ್